ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಜೂನ್ 1 ಇನಿ ತನಿಷ್ಗೆ ಶಾಲೆ ಮಾತ್ರ ಸ್ಟಾರ್ಟ್ ಮಾತರಿಗ್ಲ ಶಾಲೆ ಮಾತ್ರ ಸ್ಟಾರ್ಟ್ ಆಯ್ತು. ಎಲ್ಲ ಪಿಟ್ಟಿ ಮೂಲುಂಡು ಡೋರ್ ತಲ್ಪ ಗೊಬ್ಬೊಂದುಲ್ಲೆ ಡೋರ್ ದೆಪ್ಪೊಡ್ಗೆ ಓಪನ್ ದಿವೊಡ್ಗೆ ಪಾಡಿ ಕೂಡಲೇ ಗುಲ್ತೊಂದುಲ್ಲೆ ಪಿದಾಯ್ತು ಒಂದು ಗಾಡಿಲ್ ಪೂರ ಪೋಪುಣತೆ ಅವು ಮಾತ ಒಂದು ಜನಕ್ಲಿನ್ ಮಾತ ಒಂದು ಮೇನ್ ಡೋರ್ ದಲ್ಪ ಕುಲ್ಲೊಂದು ಗೊಬ್ಬೊಂದು ಏನಂತೂ ಒಂದು ನಮ್ಮದ ಯಾರು ಇರೆಡು ಹತ್ತು ಬಾಬ ಪಾತಿರ್ನು ತೆಲ್ತೊಂದು ಹ್ಯಾಪಿಲಿ ಏನಂತೂ ಒಂದುಂಡು ಡೋರ್ ಗೊಬ್ಬನ ಬಿಡ್ದು ಅಂಚ. ಓ ಮೈ ಗಾಡ್ ಕ್ಯಾಮರೆಲ್ಲ ಸರಿ ಪತ್ತಿದ್ದು ಜಿಯಾನ್ ನೀವು ಒಂಜಿ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ಅಂದು ಅಲ್ಲ ಬತ್ತಿ ಮುಂದಿನ ಕೈತಲ್ಲಿ ಯಾನ್ ಇರೆಡತ್ತು ಪಾತಿರ್ನು ಮೊಕ್ಕಲ್ಡ ಇರೆಡತ್ತು ಪಾತಿರ್ನು ಇರೆಡತ್ತು No. Abuchi. No. ಬುಚ್ಚಿ ಬಾಬಾ ಬುಚ್ಚಿ ಏನು ಒಂಜಿ ಕ್ಲಿಪ್ ದೀದಿತ್ತೆ ಅವು ತಿಕ್ಕಡು ಅಂಚ ಇನಿ ಒಂಜಿ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ಅಂದು. ಸೊ ಲೆಟ್ಸ್ ಸಿ ಸದ್ಯಾಗಿತ್ತೆ ಮಾತ ಬೇಲೆ ಅದು ಎನ್ನ ಮನಸ್ಸದು ಬಾಲ್ಯದ ಮಾತ ಅದು ಕುಲ್ದಿನಿ ಬೋರ್ ಆವನುಂಡು ತನಿಷ್ ಇಜ್ಜಂದ್ರೆ ಆ್ಯಕ್ಚುಲಿ ಆಯ್ತು ನಾ ಟಿ ವಿ ಆನ್ ಉಪ್ಪುಂಡು ಗಲಾಟೆ ಉಪ್ಪುಂಡು ಎನ್ನ ಪಿರಾವ್ದು ತಿರ್ಗೊಂದುಪ್ಪೆ ಗಡಿ ಅಮ್ಯಾ ಪುನೊಂದು ನಾನ್ ಸೆನ್ಸ್ ಸ್ಟುಪಿಡ್ ಕ್ವಶನ್ಗೆ ಏನೊಂದುಪ್ಪೆ ನಡ ಯಾನ್ ದಾದನ ಕೆಲಸ ಗಡಿ ಬಿಡಿಟ್ಟು ಬಿಸಿಟ್ ಉಪ್ಪೆ ಇಮೇಲೆ ಒಂಜಿ ನಡೂಟ್ ಒಂಜಿ ಸ್ಟುಪಿಡ್ ಕ್ವಶನ್ ಬರೋಂದುಪ್ಪುನು ಇರಿಟೇಷನ್ಲ ಆವೊಂದುಪ್ಪುನು ಎಂಕು ಯಾನ್ ನೆರೊಂದುಪ್ಪುವೆ ನೆರಿ ಬೊಕ್ಕ 10 minutes ಪಿರಪೋದು ಸಮಾಧಾನ ಮಲ್ಪೆ ಅಂಚ ಪನ್ಪೆ ಅವರ ಈ ರೀತಿ ಚೇಂಜ್ ಆತರು ಈ ರೀತಿ ಜಾಸ್ತಿ ನೆನಪರು ಅಂಚ ಮಾತ ಪನ್ಪೆ ಅಂದೆಕ್ಕಿಲ ಗೊತ್ತು ನಾನು ಜಾಸ್ತಿ ನೆನಪೆ ಅಂದು ಅಂಚ ಎನ್ನೊಟ್ಟು ಟೈಮ್ ಸ್ಪೆಂಡ್ ಮಲ್ತೊಂದಿಜ್ಜರು ದುಂಬುದಾತೆ ನಡ ಪಾತೆರೊಂದಿಜ್ಜರು ದುಂಬುದಾತೆ ಇಂಕು ಟೈಮ್ ಕೊರೊಂದಿಜ್ಜರು ಪೂರ ಕಂಪ್ಲೇಂಟ್ಸ್ ಉಂಡಾಯನ ಏನಾಯ್ಕ ಪನ್ಪೆ ಐತೆ ದುಂಬುದಾತೆ ಟೈಮ್ ಒಂತೆ ದಿನ ಕೊರ ಆ್ಯಪುಜಿ ಬಾಲೆ ಮಸ್ತ್ ಟೈಮ್ ಬಾಲೆ ದೊಟ್ಟೆ ಪೋಪುನು ನಿನ್ನೊಟ್ಟು ಒಂಚೂರು ಟೈಮ್ ಕಡಿಮೆ ಆಪುಡು ಅರ್ಥ ಮಲ್ತೊನು ಪೂರ ಪನ್ಪೆಯಾನ ಬೇಜಾರಾಪುಂಡು ಅವರವ್ರು ಆಯ್ನ ಎನ್ನು ನಗ ದಾಯಪಂಡ 5 ವರ್ಷ ಕಂಪ್ಲೀಟ್ ಟೈಮ್ ಆಯಗಂದೆ ಕೊರ್ದಿತ್ತಿನತೆ ಐತೆ ಒಂಜಿ ಡೈವರ್ಷನ್ ಆನಗ ಇಂಕ್ ಅವರರ ಇಂಕೆ ಹರ್ಟ್ ಆಪುಂಡು ಬಟ್ ಮ್ಯಾನೇಜ್ ಆವನು ಆಯ್ಲ ಅರ್ಥ ಮಲ್ತೊನೊಂದುಲ್ಲೆ ಐ ಡೋಂಟ್ ನೋ ಏತ್ ಅರ್ಥ ಮಲ್ತೊಂದೆ ಎಂದು ಮಲ್ತೊನೊಂದುಲ್ಲೆ ಅಂದು ಎನ್ನದೆ ಅಂಚ ಒಂದೇನ ತೂಪುನು ಇನಿ ಬನ್ನಗ ಲೇಟ್ ಆಪುಂಡು ನನ್ನ ಕಾಂಡೆ ಪೋಂಡ ಆಯೆ ಒಂಜಿ ಥರ್ಸ್ಡೇಲ ಸ್ಯಾಟರ್ಡೇಲ ಬುಡ್ದು ಬಾಕಿದ ದಿನ ಮಾತ ಆಯೆ ಬನ್ನಗ ಒಂಜಿ 4:30 ಮುಟ್ಟ ಅಂತ 5:30 ಲಾವು ಬನ್ನಗ ಬೈಯಗೆ ಆಪುಂಡು ಬಾಕಿದ ದಿನ ಕಾಣೆ ಪೋಂಡ ಬೈಯ ಮುಟ್ಟ ಅಂಚ ವಾರಡ್ 2 ಸಲ ಬೇಗ ಬರ್ಪೆ ಬಿಕಾಸ್ ಎಂಕು ಶಾಲೆಡೆ ಎಮ್ ಕೋಚಿಂಗ್ ಕ್ಲಾಸಿಗೆ ಪಾಡ್ದ ಮ್ಯಾಥ್ಸ್ ಬುಕ್ ಸೈನ್ಸ್ ಅಂಚ ಪಾಡ್ದು ಬಿಡ್ತಾ ಸೊ ಅಂಚ ಬೈಯ ಆಪುಂಡು ಬನ್ನಗ ಒಂದೇ ದಿನ ಕಷ್ಟ ಅವು ಕಾಣೆ ಹೋದು ಬೈಯಡ್ ಬರ್ಪುನತ್ತೆ ಆಗ್ಲ ಕಷ್ಟ ಅವು ಎಂಕ್ಲು ಒಂಜಿ ಥರ ಊರು ಹಾಕೊಂಡು ಈತ ದಿನ ರಜಟ್ಟೆ ಇರ್ತೈತೆ ಇಲ್ಲಡೆ ಇತ್ತುಂಡ ಅಪ್ಪ ಇವೆಗುರ ಏ ಪಾಪ ಶಾಲೆ ಸ್ಟಾರ್ಟ್ ಹಾಕೊಂಡು ಕಿರಿ ಇಡೀ ದಿನ ಟಿ ವಿದ ವಾಲ್ಯೂಮ್ ಆನ್ ಉಪ್ಪುನು ಇವೆಲ್ಲ ಕಲ್ಕೊಂಡುಪ್ಪೆ ಜೋಕುಲ್ನ ಲೆಕ್ಕ ಗುಬ್ಬೊಂದು ಕಲ್ಕೊಂಡು ಟೇಬಲ್ ಮಾತ ಬೊಟ್ಟೊಂದುಪ್ಪೆ ಹೊರ ಶಾಲೆ ಸ್ಟಾರ್ಟ್ ಆವಡಂದು ಹಾಕೊಂಡು ಆಯ್ ಬೊಕ್ಕ ಇಂಚೆಲ್ಲ ಫೀಲ್ ಹಾಕೊಂಡು ತಾಯಿ ಶಾಲೆ ಸ್ಟಾರ್ಟ್ ಮಾಡಿ ಇಲ್ಲಿ ಮಸ್ತ್ ಬೋರಿಂಗ್ ಅದು ಸೈಲೆಂಟ್ ಅದು ಉಂಟತ್ತ ಅದು ಹಾಕು ಅಂಚೈತೆ ಬಾಲೆ ಒಂತೆ ಪುರ್ತು ಜೆಪ್ಪೆ ಸೊ ಜೆಪ್ಪರೆಗೋಸ್ಕರ ವೆಯ್ಟ್ ಮಲ್ತೊಂದುಲ್ಲೆ ದಾಯಪಣ ಯಾನ್ ಫ್ರೆಶ್ ಅಪ್ ಆವಡ್ಪಂಡ ಹ್ಯಾಸ್ ಟು ಸ್ಲೀಪ್ ಇತ್ತೆ ಒಂಚೂರು ಪಿರ ಪೋಕ ಯಾನ್ ಆ್ಯಕ್ಚುಲಿ ಈ ದೇವಸ್ಥಾನಕ್ಕೆ ಸಡನ್ನಾಗಿ ಪೋತಿ ನಾವು ಇಡೆ ಪೋಪುನ ಪ್ಲ್ಯಾನ್ಸೇ ಇತ್ತುಜಿ ಬಟ್ ಇಂಚೆನೆ ಎಂಕುಲು ಒಂಜಿ ದಿನ ಬೊಂಡ ಫ್ಯಾಕ್ಟ್ರಿಗೆ ಪೋಯ ಅಪ್ಪಗ ಮೂಲೆ ಕೈತಳ್ಳು ಒಂದೊಂಜಿ ದೇವಸ್ಥಾನ ಉಂಡೋನ್ ಗೊತ್ತಾಂಡು ಅಂಚಾದು ಬೈದ ಒಂದು ಇನೋಳಿ ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನ ಹೆಂಗೆ ಗೊತ್ತೇ ಇಜ್ಜಿ ಗೊತ್ತುಂಡೆ ಒಂಜಿ ದೇವಂದ ಬೆಟ್ಟ ಉಂಡು ಆ ಬೆಟ್ಟದ ಮಿತ್ತು ಒಂದೊಂಜಿ ದೇವಸ್ಥಾನ ಉಂಡು ನೇತ್ರಾವತಿ ನದಿ ಉಂಡು ಕೈತಳ್ಳು ಮಿತ್ತು ಪೋದುಂತುಂಡ ಫುಲ್ ನೇಚರ್ ವ್ಯೂ ಏತು ಶೋಕುಂಡು ಕ್ಯಾಮರಾ ಜಸ್ಟೀಸೇ ಮಲ್ತೊಂದಿಜ್ಜಿ ದಾಯಪಣ ಒಂದೇ ನಿಜವಾದ ನಮ್ಮ ಕಣ್ಣುಡ್ತುಂಡ ವಾವ್ ಸೋ ಬ್ಯೂಟಿಫುಲ್ ಅಂದ್ ಆಪುಂಡು ಇನೋಳಿಡುಪ್ಪುನು ಪಂಡೆತ್ತೆ ಇನೋಳಿ ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನ ಏರ್ ಮಾತ ಕೈತಳ್ಳುಲ್ಲರ ಅಥವಾ ಈ ದೇವಸ್ಥಾನಕ್ಕೆ ಸುಮಾರು ಸಲ ಎಂಕುಲ್ ಪೋತಾ ಅಂದಿತ್ತನ ಕಮೆಂಟ್ ಮಲ್ತದ ಮೇಲೆ ಯಾನಂತೂ ಫಸ್ಟ್ ಟೈಮ್ ವಿಸಿಟ್ ಮಲ್ತೊಂದುಪ್ಪುನು ಎಂಕು ಮಸ್ತ್ ಖುಷಿ ಆಂಡ್ ನಾನೋರ ಏ ಪಾಂಡಲ ಪೋನಾಗ ಇಡೆ ಪೋಡು ಅಂದು ಎನ್ನದೆ ನಾನೊಂದು ಶಾತ್ ನೇಚರ್ನ ಎಂಜಾಯ್ ಮಲ್ಪೋಡು ಅಂತೆ ಪೊರ್ತುಕುಲೊಂದು ಅಂದು ಎನ್ನದೆ ತೂಕದಾದ ಆಪುನೊಂದು ಗೊತ್ತುಜಿ ನೆಕ್ಸ್ಟ್ ಟೈಮ್ ಏಪ ಪೋಪೆ ಅಂದು ಆ್ಯಕ್ಚುಲಿ ಈ ದೇವಸ್ಥಾನಕ್ಕೆ ವಿಸಿಟ್ ಮಲ್ತದಿತ್ತಿನ ರೀಲ್ಸ್ನ ನಾನೇ ಬತ್ತದ ಇನ್ಸ್ಟಾಗ್ರಾಮಡ್ ಅಪ್ಲೋಡ್ ಮಲ್ತದೆ ಐಟೇರ್ ಮಾತ ಫಾಲೋ ಮಲ್ತೊಂದುಲ್ಲೇರೆ ಅಕಲೆಗೆ ಗೊತ್ತುಪ್ಪು ಯೂಟ್ಯೂಬಿಗೆ ಫೈನಲಿ ಇತ್ತೆ ಅಪ್ಲೋಡ್ ಮಲ್ತೊಂದುಲ್ಲೆ ಧರ್ಮದ
ಬರುವಲೋ ನನ್ನೆ ಮಂಜುನಾಥ ಕಾಶಿಯಿಂದ ದಿಸ್ ಇಸ್ ಸಮ್ ಅದರ್ ಡೇ ಯಾನು ಕಾಂಡೆನೆ ಲಕ್ಕದು ಬೇಗ ಬೇಗ ಕೆಲಸ ಮಾತ ಶುರು ಮಾಡ್ತಿದ್ದೆ ಅಂಚನೆ ಅನೇನೆ ನೀ ಒಂಜಿ ವ್ಲಾಗ್ ಮಲ್ಪುಗ ಅಂದ್ ಬಟ್ ಬೊಕಾಯನ್ ಕಂಟಿನ್ಯೂ ಮಲ್ತಿನೇ ಇಜ್ಜಿ ಇಂಚಿಡ್ತುಲೆ ಕಾಂಡೆದ ಅರ್ಜೆಂಟ್ ಬೇಲೆ ಐದು ಒಟ್ಟಿಗೆ ಬಾಲೆಲ್ಲ ಒಂಚೂರು ತಟ್ಟಲೆ ಅಂದು ಹಠ ಮಲ್ತೊಂದಿತ್ತೆ ಕೈಟೆ ಪತ್ತೊಂದೆ ನೆಕ್ಸ್ಟ್ ಯಾನ್ ವ್ಲಾಗ್ ಕಂಟಿನ್ಯೂ ಮಲ್ತಿಜ್ಜಿ ಬಟ್ ಆನಿಯೇ ಬಯ್ಯ ಯಾನು ವ್ಲಾಗ್ ಕಂಟಿನ್ಯೂ ಮಲ್ತೆ ಇತ್ತೆ ಯಾನ್ ಬೈದಿನಿ ಕದ್ರಿ ದೇವಸ್ಥಾನಕ್ಕೆ ದಾಯಪಂಡ ಆನಿ ಕೊಡಿ ಜಾವರೆ ಇತ್ತಡು ನನ್ನಡ್ ಬೊಕ್ಕ ಪತ್ತ ನಾಜೈತೆ ಐಗೋಸ್ಕರ ಯಾನೊಂದೆ ಕೇಪಲ ಬೈದಿಜಿ ಈತು ವರ್ಷಡ್ ಬಟ್ ಇನಿ ಫಸ್ಟ್ ಟೈಮ್ ವಿಸಿಟ್ ಮಲ್ತೊಂದು ಪುನು ಅಂಚಾದಿಡೆ ಬೈದೆ ಶೋ ಕುಡೆ ವೀಡಿಯೋ ಮಲ್ತದು ನಿಕಲ್ ನೋಟು ಶೇರ್ ಮಲ್ಪೊಡು ಅಂದೇನೆ ಬಟ್ ಆಯ್ನೆ ಹೆಚ್ಚಿದ ಆಯ್ಪಂಡ ಅವೇ ಬಾಲೆ ಒಂಜಿ 15 ಮಿನಿಟ್ಸ್ ದಾದನೋ ಕುಲ್ಯ ವಾಯ್ ಬುಕ್ಕ ಬುಲ್ಪರೆ ಸ್ಟಾರ್ಟ್ ಮಲ್ತೆ ಒಂದು ಚೂರೇ ಸ್ಟಾರ್ಟ್ ಮಲ್ಪುನಾಗನೆ ಯಾನು ಬಿದಾಡ್ವೆನ್ ಪಂಡೆ ಮಮ್ಮಿಲ ಇತ್ತೇರೆ ನೋಟುಗು ಬೊಕ ಅಲ್ಪ ಅಂಚಿ ಪೋದು ಒಂಚೂರು ರಿಲ್ಯಾಕ್ಸ್ ಮಲ್ತೆ ಆಯನು ಅಂಡಲ ಇಂಚಿ ಬನ್ನಾಗ ಪಿರ ಆಯೆ ಸ್ಟಾರ್ಟ್ ಮಲ್ತೆ ಬುಲ್ಪರೆ ಬೊಕ್ಕ ಒಂದು ಆಯ್ಗ ವರ್ಕೌಟ್ ಆಪುಜಿ ಅಂದೆನ್ನದು ಯಾನ್ ಸೀದಾ ಇಲ್ಲಗೆ ಪೋಯೆ ಅಂಚ ಮುಲು ಉಪ್ಪುನಾಗ ಯಾನ್ ಏತೊಂಚೂರು ವೀಡಿಯೋ ಮಲ್ತದೆ ಅವೇನೆ ನಿಕಲ್ ನೋಟಿತ್ತೆ ಶೇರ್ ಮಲ್ತೊಂದುಲ್ಲೆ ಕುಲ್ದಿತ್ತುನ ನೀಟಾದ ವೀಡಿಯೋ ಮಲ್ತದು ನಿಕಲ್ ನೋಟು ನನ್ನಲ್ಲ ಒಂದು ಜಾತು ಶೇರ್ ಮಲ್ತದುವೆ ಬಟ್ ಆಯ್ಚಿ ಇತ್ತೇತ್ ಮಲ್ತದೆ ಅವೇನೆ ತುಲೆ ಕೋರುತ್ತಾ ಇವತ್ತಿನ ಸಭಾ ಕಾರ್ಯಕ್ರಮವನ್ನು ಇಲ್ಲಿಗೆ ಮುಗಿಸ್ತಾ ಇದ್ದೀರಿ. ಯಕ್ಷಗಾನ ಗೆಲ್ಗೆ ದೇವಸ್ಥಾನದ ಕತೆ ಈತೆ ಒಂದಿತ್ತೆ ಇಂಡಿಯಾನಾ ಕನ್ವೆನ್ಷನ್ ಸೆಂಟರ್ ಸೇಲ್ ಇತ್ತಿನತೆ ಅಪಗ ಪೋದಿತ್ತಿನಾಗ ದೇದಿನ ಆ ವಿಡಿಯೋ ನಾನು ಆಲ್ರೆಡಿ ನಿಕಲ್ ನೋಟು ಶೇರ್ ಮಲ್ತಿದೆ ತೂತು ಜಡ ಮಿನಿ ಪೋದು ತೂಲೆ ನಿಕುಲ ಪೋದಿತ್ತರ ಎಂಚ ಫೀಲಾಂಡು ವರ್ತ್ ಇಟ್ ಅನ್ ಫೀಲಾಂಡು ಎಕ್ಸ್ಪೆನ್ಸಿವ್ ಅನ್ ಫೀಲಾಂಡ ಅಂದು ಕಮೆಂಟ್ ಮಲ್ತಿದ್ ಪಲ್ಲೆ ಸದ್ಯಕ್ಕೆ ಏನಿತ ವಿಡಿಯೋ ಇತ್ತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪಿರದಿಕ್ಕು ಆಯ್ನಾತು ಬೇಗ ಲಾಟ್ಸ್ ಆಫ್ ಲವ್ ಬಾಯ್.